ಎಲ್ಲೊಂದು ಇಂಗ್ಲಿಷ್ ಅರ್ಥ ಆಗ್ಬಿಟ್ಕೊಂಡು ಆ ಜನಕ್ಕಂಚಿನೇ ಕಹಳೆ ನ್ಯೂಸ್ ತೂಪಿನಂಚಿನ ಮಾತ ವೀಕ್ಷಕರಿಗೆ ನಮಸ್ಕಾರ. ಇಂಗ್ಲಿಷ್ ಎಂಗ್ಲಿಗೆ ಬರ್ಪುಜಿ ಬ್ರೋ ವಿಶೇಷ ಸಂದರ್ಶನಕ್ಕೆ ಸ್ವಾಗತ. ಯಾನ್ ವಿಜಯ್ ವಿಖ್ಯಾತ್. ಎಲ್ಲೊಂದು ಇಂಗ್ಲಿಷ್ ಅರ್ಥ ಆಗ್ಬಿಟ್ಕೊಂಡು ಆ ಜನಕ್ಕಂಚಿನೇ ವೀಕ್ಷಕರೇ, ನಮ್ಮ ಇನಿ ಇಂಗ್ಲಿಷ್ ಎಂಗ್ಲೆ ಬರ್ಪುಜಿ ಬ್ರೋ ಪರಪುನಂಚಿನ ಒಂದು ವಿಶೇಷ ಸಂದರ್ಶನಡುಲ್ಲ. ನಿಗ್ಲು ಮಾತ ಯೋಚನೆ ಮಲ್ತಿಪ್ಪರಿತೆ ಎನ್ನೊಟ್ಟಿಗೂ ಈತ್ ಇಂಚದ ಕುಲ್ಲದು ಗೆಸ್ಟ್ ನಗ್ಲಿ ಏರುಲೇರು ಪಂದು ಯೋಚನೆ ಮಲ್ಪನಾಗ ಒಂಜಿ ಪೃಥ್ವಿ ಅಂಬರ್ ಇಪ್ಪೇರು ಅರ್ನೊಟ್ಟಿಗೆ ನವ್ಯ ಪೂಜಾರಿ ಇಪ್ಪೇರು ಪನ್ಪುನಂಚಿನ ಯೋಚನೆ ನಿಗ್ಲೆ ನಾವು ಮಾತ ಒಂಜಿ ಫಿಲ್ಮದ ಇಂಟರ್ವ್ಯೂಡು ಇಪ್ಪುನಂಚಿನವು ಹೀರೋ ಹೀರೋಯಿನ್ಸ್ ಆಂಡ ನಮ್ಮೊಟ್ಟಿಗೆ ಇಪ್ಪುನಂಚಿನ ರಡ್ ಗೆಸ್ಟ್ ನಗ್ಲಿ ಏರು ಪಂಡ ರಡ್ ಕುಲೆಕ್ಕುಲ ನಮ್ಮೊಟ್ಟಿಗುಲ್ಲ. ಕುಲೆಕ್ಲ ಪಂಡ ನಿಗ್ಲೆ ಶಾಕ್ ಆದಿಪ್ಪು. ಆ ಕುಲೆಕ್ಲ ಗೀತೆ ವೆಲ್ಕಮ್ ಆಲ್ತವನ್ಗ ಎಂಕೆ ಪೋಡಿಗ ಒಂದನ್ನು ಮೂಲ ಪಾತೆರ್ರ ಕುಲೆಕ್ಲ ಪತ್ತಿ ನಮ್ಮ ಸ್ಟುಡಿಯೋ ಕುಲ್ಲದ ಪಂಡ ಕುಸಲದ ವಿಚಾರ ಖಂಡಿತವಾದ್ಲಾತ್. ಸೊ ರಡ್ ಕುಲೆಕ್ಲೆಗೆ ವೆಲ್ಕಮ್ ಆಲ್ಪಣಿಂಚಿನ ಟೈಮ್ ಒಂದು. ಸೊ ಆ ಕುಲೆಕ್ಲಿನ ಪುದರ್ ಚೀಸೌ ದಿ ಕುಲೆವತಿಲ ಚಿ ದಿವಂಗತ ಕುಲೇಶ್ ರಡ್ ಜನಕ್ಕೆ ಆತ್ಮೀಯವಾಯಿನಂಚಿನ ಸ್ವಾಗತ. ಕುಲೆಕುಲೆ ಚೂರು ಮೆಲ್ಲ ಪಲ್ಲೆ ಪೋಡಿಗ ಒಂದುಂಡು ಅತ್ ನಮ್ಮ ಇತ್ತೆ ಆಕ್ಚುಲಿ ಅಂತ ಥಿಂಕ್ ಮಾಡ್ತೀನಿ ದಾದ ಪಂಡ ಮುಲು ಹೀರೋ ಬೋಡಿತ್ತಂಡು ಹೀರೋಯಿನ್ ಬೋಡಿತ್ತಂಡು ಮುಗ್ಲು ದೂರ ಪೋತೀರಿ ಅಂದೆ ಅಗ್ಲಿ ಒಂತೆ ಬರ್ತುಂಡು ಬರ್ಪೇರು ಆಂಡ ನೇಟ್ ನಮ್ಮ ಹೀರೋನಾಕ್ಲಿ ಎದುರು ಇತ್ತುಂಡಲ್ಲ ಅಂಡ ಅಷ್ಟುಲ್ಲ ಎಂಕ್ಲಿತ್ತೀನಿ ಎಂಕುಲಪ್ಪನು ನಿಜವಾಯಿನ ಹೀರೋ ಎಂಕ್ಲಿಗೆ ಕಣ್ಣಿಗೆ ತೀರಾಕಲು ಮಾತ್ರ ಎಂಕುಲು ಇತ್ತ ಕಣ್ಣಿಗೆ ತೋಜಿಂದಿಲ್ಲ ಎಲ್ಲಂಜಿ ಕಣ್ಣಿಗೆ ತೋಜಿದ್ವಿ ಎಲ್ಲಂತ ತೋಜ ಎಲ್ಲಂಜಿ ಅಕ್ಲ ಉಲಾಡುಪ್ಪು. ಓ ಅಂಚಾಂಡ 20 ಆಜನೇ ತಾರೀಕಿಗೆ ನಿಗಲರಡ್ಜೆ ಅಂತ ಮದಿಮೆ. ಸೊ ಐಕೋಸ್ಕರ ಕಾಗದ ಪಟ್ಟಿಯರ ಪೋತಿರಗ್ಲಿ ಅಂತ ಸೊ ಎಂಕ ಕಾಗದ ಕೊಡ್ತಾರೆ ನಿಗಲೆ ಫಸ್ಟ್ ಟೈಮ್ ಕುಲೆತ ಕೈಡಿದೆ ಎಂಕ ಕಾಗದ ತೆಗೆದಿಂಡು. ಸೊ ನಿಗಲಿನ ಮದಿಮೆನ ತೂಡು ಪಂಡ ನಮ್ಮ 26 ನಮ್ಮ ಥಿಯೇಟರ್ಗೆ ಪೋವಡೆ ಮಾತ್ರ ವೀಕ್ಷೆಲ್ಲ ಖಂಡಿತ ಬದಲು ಪೋತಾರೆ ಖಂಡಿತ ಗಿಟ್ಟವಾದ ನನ್ನ ಪೋಡಿ ಅವನು ಖಾಲಿ ಇರತ್ತೆ ಇರೋ ಸಂಬಂಧಕ್ಕೂ ಕುಟುಂಬದಕ್ಕೂ ನೆರಕೆರೆ ಪೂರೆಲ್ಲ ಬರಡಿಂಗ್ ಮತ್ತೆ ಬತ್ತಿಜಿ ಬಂಡ ಗ್ಯಾರಂಟಿ ಉಪದ್ರಂಡಿ ಖಂಡಿತವಾದ. ಓಕೆ ಒಂದು ದಾದ ಬಂಡ ಈರ್ನ ಕುಲೆವತಿ ಇರುಲ್ಲರತೆ ಈರ್ನ ಪಪ್ಪನ ಪುದರ್ ಕೂಸಪ್ಪ ಎಂಬರ್ನ ಈರ್ನ ಅಜ್ಜೇರು ಸೊ ಬೊಟ್ಟಿ ಕಂಡ ಸೇಸಪ್ಪನವರ ಸೊಸೆಯರು ಅಂದತೆ. ಸೊ ಈರ್ ಎಂಚ ತೀರ್ಪೋಯಿನಿ ಎಂಚ ಬಾರಿ ಮಲ್ಲ ಕತೆಯು ಬಲೆಗಾವ್ ಬೇಜಾರ್ ದೇಶ ಅಲ್ಲ ಖುಷಿತ ವಿಷಯ ಇದು ನೀ ಮೋಲ್ ತಿಕ್ಕೋಲ್ಲ ಎಂಕೆ ಓ ಇತ್ತೆ ಆರು ಪೋಯರ್ ಬಂದು ಈರ್ ಪೋಯಿನ ಹತ್ತತ್ತಿ ಮೇರ್ ಪೋಯರ್ ಬಂದು ಯಾನ್ ಪೋಯಿನಿ ಇತ್ತೆ ಫಸ್ಟ್ ಗೆ ಪೋಯಿನಿ ಈರ್ ಅಂದ್ರೆ ಕ್ವಶ್ಚನ್ ಇತ್ತೆ ಫಸ್ಟ್ ಗೀರ್ ಪೋಯಿನಿ ನಮ್ಮ ಫಸ್ಟ್ ಗೀ ಪೋಯಿನ ಯಾನ್ ಪೋಯಿನಿ ಈರ್ ಪೋಯಿನಿ ಇಂಚ ದಾದಂಡು ವಿಷಯ ದಾದಂಡು ಯಾನ ಪಂಡ ಎಲ್ ಪೋಡ್ ಗೊತ್ತ ನಿಂಗೆ ಗಾಡಿ ಮಾತ ಬಿಟ್ರೆ ಬರ್ಪೂಜಿ ಹಿಂಗೆ ಯಾನೋ ಇಂಚು ಗಾಡಿ ಮಾತ ಕಲ್ತದ್ದು ಟ್ರಾಫಿಕ್ ದಲ್ಲಿ ಫೋನ್ ಇತ್ತೇನ ಲಾರಿದ ಏನನ್ನ ಅಡಿಕ್ ಪಾಡ್ನತಿ ಆರು ಪೋಯಿನ ಬೇಜಾರಡು ಈರ್ಲ ಪೋಯರ್ ಈರೆಂಚ ಪೋಯರ್ ಆರೆಗೆ ಹಾಕದ ಲಾರಿದಾಗ ಹಾಕದ ಇದ್ದಪ್ಪ ಲಾರಿದಾಗ ಅಲ್ಲೇನ ಲಾರಿದಾರಿಗೆ ಹಾಕಿದ್ರೆ ಪೋತೀರಿ ಅದ ಲಾರಿದಾಗ ಕಂಬಿ ಕೂಡ ಹಾಕಿ ಓ ಹಾಕಿದ್ರೆ ಮಂಡ್ಯ ಅರ್ಥ ಮಾಡ್ತೀನಿ. ಬ್ಯೂಟಿಫುಲ್ ಅಂಚಂಡ ನಮ್ಮನ ವಿಷಯ ಇಪ್ಪುನವನಿಗೆ ರಡ್ಜಂತ ಎಂಚ ಪೋಯರ್ ಎಂಚ ಚೀಸೋವು ಇಪ್ಪುನಡಿಗೆ ದೀಲ ಬತ್ತನ ಬರ್ಪಣ ಗೊತ್ತಾಂಡು ದೀಪಂಡ ದಿವಂಗತ ರಡ್ಜನ ದಿವಂಗತ ನಿಗ್ಲ ರಡ್ಜಂತ ಈ ಲವ್ ಸ್ಟೋರಿ ನಮ್ಮ ಎಲ್ಲಂಜಿ ಇಂಗ್ಲಿಷ್ ಇಡುತ್ತು ಓಲ್ಯ ಎಂಚ ಉಂಡಿ ಇತ್ತಿನ ಪನ್ಪನು ಡಿಫರೆಂಟ್ ಆದಿಗಳ ಲವ್ ಸ್ಟೋರಿ ಎಲ್ಲಂಜಿ 25ಗೆ ತೂಂಡ ಗೊತ್ತಾವ ನಮ್ಮ ಲವ್ ಸ್ಟೋರಿ ಎಂಚ ಓಕೆ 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 ಇತ್ತೆ ನಮಕ್ ರಡ್ಜನ್ಲ ತೂನಾಗ ಒಂಜಿ ಕೂಜಲ್ ಉಜ್ಜುಂಡು ಈರ್ನ ಕೂಜಲ್ ಬಲ್ದುಂಡು. ಸೊ ಆನಿ ಎಂಚೆ ಇತ್ತಾರೆ ಈರ್ನ ನಿಜವಾದ ಜೀವಡಿಪ್ಪನಂಚಿನ ಸಂದರ್ಭ ರಡ್ಜನ ಏತು ಶೋಗಿತ್ತೇನು ಅಂದ ಎಂಕೊಂಜಿ ಕಾಲೇಜ್ ಲೈನ್ ಹಾಕೊಂಡಿ ಮಸ್ತ್ ಜನ ಅತ್ತಿ ಬೇರೆ ಅಡಿಕೆ ಪಾಡ್ನ ಲಾಸ್ಟ್ ಗೆ ಹೆಚ್ಚಾಡಿ ಇರಕ್ಕೆ ಜಾಸ್ತಿ ಜನ ಲೈನ್ ಹಾಕೊಂಡು ಇರ್ಬೋದು ಡೌಟ್ ಎಂಕ ಲಾರಿ ಡ್ರೈವರೇ ಮೇರ ಅಂತ ಎಂಕ ಒಂದುಂಡು ಅದು ಪುರ್ಲಿತ್ತೇನು ಗುಂಡು ಇತ್ತಲ್ಲ ಗುಂಡು ಅಪ್ಪ ದುಂಬು ನಿರ್ದಿಲ್ಲ ಮಸ್ತ್ ಗುಂಡು ಅದಿತ್ತೇನು ತುಯರ ಮಾದ ಶೋಕು ಉದ್ದುದ್ದ ಕುಜಲು ಎನ್ನ ಒಂಜಿ ಆ ಮೋನದ ಲಕ್ಷಣ ಉಂಡತೆ ಮ್ಯಾಮ್ ನಕಲಿಗೆ ನಂಜುಂಟು ನಾನು ಆತ ಪುರ್ಲಿತ್ತೇನು ಇತ್ತಲ್ಲ ಕುಜಲ್ ಅಂಚೆನೆ ಮೇಂಟೈನ್ ಮಾಡ್ತಾರೆ ಅಲ್ಲ ಇತ್ತಲ್ಲ ಬಂಡ ಡೈಲಿ ಅನ್ನ ಸರ್ಫೆಕ್ಸಲ್ ಪಾಡ್ವೆ ಅಂದತೆ ಓಕೆ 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 ಸರ್ಫೆಕ್ಸಲ್ ಅತ್ತಂದು ಶಾಂಪೂ ಪಾಡ್ವೆ ಸರ್ಫೆಕ್ಸಲ್ ಅದು ಪಾಡ್ದು ಅರ್ಧರ ದೀಪ ಅಪ್ಪಂಡತೆ ಮೇ ಮಾದೆಗಳ ಬೋಲ್ದ ಏನ್ ಸರ್ಫೆಕ್ಸಲ್ ಪಾಡ್ವೆ ಓಕೆ ಓಕೆ ಫೈನ್ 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 ಇತಿರ್ ಕುಲೆ ಮಾತ ಆದು ಬುಕ್ಕ ಎರಗಂಡ ಪೋಡಿ ಪೈನ ಅಂಚಿನ ಮಾತ ಉಂಡ ನಮ್ಮ ಅಂಚದಾರಿ ಜೀವನ ನಮ್ಮ ಎಡ್ಡೆ ಕುಲೆ ನಮಕ್ ಬೇಜಾರ್ ದಾದ ಬಣ್ಣ ಮದ್ಮೆಗೆ ಬತ್ತಿಜಿನ ಮಾತ್ರ ಬೇಜಾರ ಇಜ್ಜಿನ ನಮ್ಮ ಮಾತಿರಲ್ಲ ಮೋಕೆ ಇಡ್ತು ಇದು ಏರಿಗೆ ಮತ್ತ ತುಯರ್ ತಿಕ್ಕಿನ ಪಂಡ ನಮ್ಮ ಡೈರೆಕ್ಟರ್ ನಿರ್ಮಾಪಕರು ಹರೀಶ್ ಟೇರಿಗಾರ್ ಬುಕ್ಕ ಸುರೇಶ್ ಶೆಟ್ಟರ್ಗೆ ಮಾತ್ರ ತುಯರ್ ತಿಕ್ಕಿನ ಅತ್ತ ನಿಗ್ಲೇನ ಒಂಜಿ ನಿಗ್ಲೇನ ಒಂಜಿ ಲವ್ ಸ್ಟೋರಿನ ಅಗ್ಲೆಗೆ ಮಾತ್ರ ಪಂಡಿತ ಜನಗಳಿಗೆ ತೋಜವಲಿ ಬನಪಂಚಿನ ವಿಶ್ವಾಸ ಬತ್ತನ ನಿಗ್ಲೆ ಖಂಡಿತ ದಯಪನ್ನಗ ಅಕ್ಲು ಒಂಜಿ ಮನಸ್ಸು ಮಲ್ತಿಜಿ ನಿಗ್ಲ ಮದ್ಮೇರ ಸಾಧ್ಯ ಇಜ್ಜಿ ಗೊತ್ತಂడి ಖಂಡಿತ ಖಂಡಿತ ಅಕ್ಲೆಗ್ಲ ಲವ್ ಸ್ಟೋರಿ ತೂದು ಅರೆಗೆ ಇಷ್ಟ ಅದು ಯಾನೇ ಮದ್ಮೆ ಮಲ್ಪ ಪನ್ಪುನ ಒಂಜಿ ನಂಬಿಕೆ ಕೊರಿಯರ್ ಅಂಚಿ ಇರುತ್ತ ಅಜಿಗೆ ಡೇಟ್ ದಿಯರ ಇಂದು ಸೂರ್ಯ ಶೆಟ್ಟರಿಗೆ
ಆರನ ಮೈಕ್ ಮೀನಿ ಪೋದು ಎಂಕಲ್ಲ ಕತೆ ಇಂಚ ಉಂಡೊಂದಿರು ತೆರಿಪಾಯನ್ನ ಎಂಚಲ ಅಷ್ಟೇ ಇತ್ತೆ ಸುರೇಶ್ ಶೆಟ್ಟರ್ಗೆ ನಿಗ್ಲನ್ ರಡ್ಜ ಅಂತ ಒಂದು ಲವ್ ಸ್ಟೋರಿ ಉಂಡು ಅವಾರೆ ಗೊತ್ತಾವಡತೆ ಇಂಚಿನ ಒಂಜಿ ಸ್ಟೋರಿ ಇಂಚಿನ ಒಂಜಿ ಬ್ಯೂಟಿಫುಲ್ ಆಯ್ನ ಅಂಚಿನ ಸ್ಟೋರಿ ಉಂಡು ತುಳುನಾಡು ಟೀಮ್ ಬೇರೆ ಒಂಜಿ ಮಸ್ತ್ ಸೆನ್ಸೇಷನಲ್ ಒಂಜಿ ಡೈರೆಕ್ಟರ್ ಆರ್ ಸೊ ಆರನ ಮುಖಾಂತರ ತೆರಿಪಾಯರ ಆರನ ಮೇಕ್ ಮಿನಿ ಪೋದಿತ್ತಾರ ರಡ್ಜನಲ್ಲ ಪೋತೆ ಯಾನಾರ ಪೋತಾರ ಯಾನಾರ ಬೋದು ಕಂಪ್ಲೀಟ್ ಆಗಿ ಇಂಕ ಲವ್ ಸ್ಟೋರಿ ಅವ ಮಂಡೆಗೆ ತಿಂಜಿ ಅದು ಬರ್ತೀನಿ ಬೊಕ್ಕರೆಗ ಕಂಪ್ಲೀಟ್ ಆಯ್ಬಕ್ಕ ಒಂಜಿ ವರ್ಷ ಅದ ಆಯ್ಬಕ್ಕ 25 ಡೇಟ್ ಕ್ಲೀನ್ ಅರೆ ಫಿಕ್ಸ್ ಎಡ್ಡೆ ಮಾತ್ರ ಇಂಕ ಲವ್ ಸ್ಟೋರಿ ಬರತಿರ ಮಾತ್ರ ಓಕೆ ಓಕೆ ಒಂದು ನಿಗ್ಲನ ಮದಿಮೆ ಏತ್ ಹಾಲಿಡ್ ಪಂಡ ಏತ್ ಥಿಯೇಟರ್ ಎಡ ನಡಪುಂಡು ಎಲ್ಲಂಜಿ ನಮ್ಮ ಕಾಸರಗೋಡು ಉಂಡು ಕಾಸರಗೋಡು ಬೊಕ ಬ್ಯಾಂಗ್ಳೂರ್ ಮಲ್ದೇರು ಓಕೆ ಓಕೆ ಬೊಕ ಶಿವಮೊಗ್ಗಡೆ ಬೊಕ ನಮ್ಮ ಒಲಿ ಕುಡ್ಲಾಡತ್ತ ನಮ್ಮ ಕುಂದಾಪುರ ಉಂಡು ಕಾಸರಗೋಡು ಉಂಡು ಬೊಕ ಚಿಕ್ಕಮಂಗ್ಳೂರು ಉಂಡು ಬೇತೆ ಬೇತೆ ಊರು ನಮ್ಮನ್ನ ಲೈವ್ ತಗೊಂಡು ಇಪ್ಪು ನಂಚಿನಗಿಲು ಕುಡ್ಲಗೆ ಬರೋಡು ಬಂದ ಅವಶ್ಯಕತೆ ಏರಿಗ್ಲ ಬಂಗಾರದಲ್ಲಿ ನಮ್ಮರ್ದೆ ಕರೆಕ್ಟ್ ಗೊತ್ತಾಂಡಿ ಅವನಿ ಮಲ್ಲ ರೀಸನ್ ಇಗ್ಲ ಇತ ಕುಲೆಕ್ಲಾಪನ ಕಾರಣ ನಡೆದು ಅಗ್ಲಗ್ಲು ಓಲ್ಲೇರು ಅಲ್ಲೇ ಪೋದು ಥಿಯೇಟರ್ ಎಡು ತೋಲಿ ತೋಲಿ ಗಮ್ಮತ್ತು ಮಾತ್ರ ಪೋನಾಗ ಮದ್ಮೇದ ಕಾಕಾಜಿ ಕೊರ್ದಿಪ್ಪತ್ತೆ ಓಕೆ ಖಂಡಿತ ಐನು ಓಲೋಲ್ ಇಲ್ಲಲ್ದಿ ಇದು ಬರ್ರವಲ್ಲಿ ನಿಜ ಪತ್ತೊಂದೇ ಬರ ಅಂದ ನಿಂದಿಟ್ಟು ಮಸ್ತ್ ನಿಗ್ಲು ಪಾಡ್ದಾರ 25,000 ರೂಪಾಯಿ ಪಾಡ್ ಬಂದದೆ ಇಂಗ್ಲೈಟ್ ಒಂದು ಪಿರೋದು ಖಾಲಿ ಜಾಗ ಉಂಡತೆ ಅಂದ್ ಏರು ಮದಿಮೇನ ಕಾಕಾಜಿನ ಪತ್ತೊಂದು ಬರ್ಪೇರ ಅಕ್ಲೈಟ್ ಒಂಜಿ ಪುದರ್ಲ ಅಕ್ಲ ಡೀಟೇಲ್ಸ್ ಬೊಕ್ಕ ನಂಬರ್ ಪಾಡ್ದು ಅಲ್ಪ ಒಂಜಿ ಡಬ್ಬೆ ದಿಪ್ಪ ನಮ್ಮ ಹಾಲ್ದಿ ಒಂಜಿ ಬಾಕ್ಸ್ ದಿಪ್ಪ ಐತೋಲೆ ಪಾಡ್ ನಾನು ಇದು ಏತೊಂಜಿ ಎಡ್ಡೆ ಬೇಲೆ ಮಲ್ತುಂದುಲಾರ ಪಂಡನಿಗ್ಲು ತುಲಿ ಮಾತೆರ ಮದ್ನೆಗೆ ಕವರ್ ಬರ್ಪು ಬಕ್ಕ ಆಡಿ ಬನೆ ನಿಗ್ಲೆ ಕೊರೊಂದುಲಾರ ಎಂಗ್ಲೆ ಬರ್ಪು ಐಟ ಪ್ರೈಸ್ ಏನಿನ ಪನ್ನಿ ತುಲೆ ಪ್ರೈಸ್ ತುಲೆ ಫಸ್ಟ್ ಬಹುಮಾನ ಬತ್ತಿನಾಗ್ಲಿಗೆ 25,000 ರೂಪಾಯಿ ಅಲ್ಲ ಟಿಕೆಟ್ ಗೆ ಪೂರ 100 ರೂಪಾಯಿ 100 ರೂಪಾಯಿ ಕೊರದು ಉಲೈ ಬೋದು ಬಂಡ 25,000 ರೂಪಾಯಿ ಜೋಬ್ ತುಲೆ ಅಂಚ ವಾ ಚಾನ್ಸ್ ಸೆಕೆಂಡ್ ಅವು ಒಂಜೆ ಎತ್ತಿ ಸೆಕೆಂಡ್ ಪ್ರೈಸ್ ಲ 10,000 ಕೊಡ್ತಾರೆ ಥರ್ಡ್ ಪ್ರೈಸ್ ಲ 5,000 ಕೊಡ್ತಾರೆ ಒಂದು ನಿಜವಾದ ಒಂಜಿ ಮಸ್ತ್ ಖುಷಿ ಇಂದಿಟ್ಟು ನಿಗನ ಲವ್ ಸ್ಟೋರಿ ತೆಲಿಪಾಯರ ಮಾತ ಇಯರ್ ಜಾಯಿನ್ ಆತಿರ ಪಂಜಾರ ತೆಲಿಪಾಯರ ಮಲಮಲ್ಲ ಒಳ್ಳೆಯದು ಹಾಸ್ಯ ದಿಗ್ಗಜರು ಸುಮಾರು ಜನ ಒಳ್ಳೆಯರು ಯಾರು ನಮ್ಮ ತುಳುನಾಡ ಮಾಣಿಕ್ಯ ಅರವಿಂದ್ ಬೋಳಾರು ಒಳ್ಳೆಯರು ಇದೇ ಬೇಜಾರು ಈಗ ತೂಯರ ಅಂಚನ ನಿಗಲು ತೀರ್ಬೋದಿತ್ತಲ್ಲ ನಿಗಲತ್ತು ಫಿಲ್ಮ್ ತಗೊಂಡಿತ್ತಾರೆ ಬಕ್ಕ ಎಂಗ್ಲಿಗೆ ಆಸೆ ಪೂಜೆ ಫಿಲ್ಮ್ ಮತ್ತೆ ಓಡೊಂದು ಖಂಡಿತ ತೂತ ಎಂಕು ಏತು ತೂತ ನಮ್ಮ ಮೀರು ಮಾಣಿಕ್ಯ ಅರವಿಂದ ತುಳುನಾಡ ಮಾಣಿಕ್ಯ ಎಂಚಿನ ಕಾಮಿಡಿದ ಇಲ್ಲಿ ಖುಷಿಯಾಗಿ ಎಂಗ್ಲಿಗೆ ತೆಲ್ತು ಬರೋರ ಬಂಜಿ ಮೆನಾರ್ಬಿಡು ಆತ್ ಬಂಜಾರ ತೆಲಿಪಾಯರ ಇಗ್ಲೆನಾರು ಅದನ್ನ ನಿಗಲು ಡೈಲಿ ಫಿಲ್ಮ್ ಡೈಸನ್ ನಡೆಸನಿ ಪೋರ್ ಬಕ ಇಜ್ಜಂದೆ ಎಂಗ ತೋಜ ತುವಣ್ಣನೆ ಪಿಕ್ಚರ್ ಟಿಕೆಟ್ ಲೆಜಿ ದಾಲೆ ಆಲ್ರೆಡಿ ಟಿಕೆಟ್ ದೊತ್ತಂದಾತ ನಮ್ಮ ಟಿಕೆಟ್ ದೊತ್ತಂದಾತ ಬೋತಿ ಪೂರ ಎಕ್ಲ ಟಿಕೆಟ್ ದೊತ್ತಂದಾತ ನಮ್ಮ ಪೋಪನ ಗೊತ್ತಾಗ ಜೋಲಾನ್ಲ ಕುಲ್ತು ಫಸ್ಟ್ ಗೆ ಪೋಡಿಗಿತ್ತು ನಿಗ ಜಂಡ ಪಾತೆರ ಕುಲೆಕಲ ನಮ್ಮ ರೊಕ್ಕ ಕ್ಲೋಸ್ ಪೀರಿಯಡ್ ಈರು ಪೋಡಿ ಹಚ್ಚಿ ಮೇರೆ ಅಂತ ಇದು ಧೈರ್ಯ ಬತ್ ದೈ ಬಲ್ಲೆ 26 ನಿಗ್ಲಿನ ಒಂಜಿ ಲವ್ ಸ್ಟೋರಿನ ತೋಜಾರ ಪಿದಾಡ್ತಾರ ಪನ್ನಗ ನಮಗೆ ಏತ್ ಖುಷಿ ಆವಡು ನಿಜವಲ್ಲ ಮಸ್ತ್ ಜನ ಲವ್ ಮಾಲ್ಪನ ನಗ್ಲಿಪ್ಪೇರಿ ಜಗತ್ತಿಡು ಒಂಜಿ ಪೊಣ್ಣನ ಪ್ರೀತಿ ಇಜ್ಜಿ ಪಂತ ಸೈಪು ನಗ್ಲುಲ್ಲೇರು ಅಂಡ್ ಅಮ್ಮನ ಪ್ರೀತಿ ಇಜ್ಜಿಂದ ಪನ್ಪು ನಾವು ಪನ್ ಸೈತ್ ನಗಲಿ ಏರ್ಲ ಜಗತ್ತಿಡು ಅತೆ ನಿಗ್ಲಿನ ರಡ್ಜ ಅಂತ ವಿಚಾರಡು ಏಪ ನಿಗ್ಲಿನ ಲವ್ ಸ್ಟೋರಿ ಎಂಚ ಸ್ಟಾರ್ಟ್ ಆಂಡ್ ಕನ್ನಡದಿ ಕನ್ನಡ ಈರ ಅರಡ ಮಾತ್ರ ಬಕ ಮಾತಿಕ್ಕಿನಾಗಲ್ಲ ಪೂರ ಎಲ್ಲ ಬಂದ್ರ ಬಲ್ಲಿ ಓಕೆ ಒಂದು ಆಫ್ ಮಾಡ್ತೇನೆ ಅಂಚನ ಬಂದೆ ನಿಗ್ಲಿಗೆ ಶಕ್ತಿ ಉಂಟ ತಾಪ್ ಮಾಡ್ಕೊಂಡು ದಾಲೆಜಿ ಯಾನ್ ಮೊಳೆನ್ ತೂತಿನಿ ಭೂತದಲ್ಪ ಭೂತದ ಕಾಲ್ ಮಾಡ್ತಾರ ಕಾಲ್ ಮಿನಿಮಮ್ ಇಜ್ಜಪ್ಪ ಇಂಕ್ಲು ಪಾತಿರ್ನ ಕೇಂದಿಜಿ ದಯಬಣ್ಣ ಯಾನು ತಾಸೆದಾರನ ಪಿದವತ್ತೆ ಮಲಲ್ಪ ಸೈಡ್ಗಳು ದಿತ್ತ ತೂಯಿನಿ ಎಮೋಷನ್ ಇಜ್ಜಿ ಖುಷಿ ಆಂದರಿಗೆ ಇದು ವನಸಿ ಬುಡ್ನಾಗ ಜಸ್ಟ್ ಇಂಜೆ ಪಾತಿರ್ ಬಾಟಿಗೆ ಬಕ ಅಲ್ಲ ಕೈತಲ ಅಮ್ಮ ಇತ್ತು ಒಪ್ಪೀರ್ ಬಕ ಒಪ್ಪಂದೆ ಬಕ ಪಡ ಮೇರ್ಲಡ್ಡ ಬೇಲೆಡ್ ಮಾತಿತ್ತೇರ್ ಸೆಟ್ಲ ದಿತ್ತೇರ್ ಲೈಫ್ ದಾದ ಬೇಲೆ ಮೇರೆ ಮಾಲ್ದೈತಿನಿ ಮೇರೆ ಬ್ಯಾಂಕ್ ಬ್ಯಾಂಕ್ಡ ಬ್ಯಾಂಕ್ ಬಂದಿತ್ತೇರು ಬಕ್ಕೋತ್ತೇನೆ ಮೇರೆ ಬ್ಯಾಂಕ್ ಪೇಂಟ್ ಆಗ್ಯಾರ ಕೊಂಡಿತ್ತೀನಿ ಅದು ಸ್ಟೇಟ್ ಬ್ಯಾಂಕ್ ಮೇರೆ ಬಕ್ಕ ಬೇರೆ ದಾದಿ ಹೆಂಗೆ ಮಾತ್ರ ಗೊತ್ತಾಂದಿ ಪಿರಿ ಬೆತ್ತರಿಗೆ ಗೊತ್ತಾಂದಿ ಕಟ್ ಮಾಡ್ತಾರತ ಕಟ್ ಮಾಡಿ ಬಕ್ಕ ಕೂಡ ಮೇರೆ ನಂದಿ ಲೈನ್ ಹಾಕೋ ಎಂಚ ಗೊತ್ತಂದೆ ಮೇರೆ ಉಪ್ಪಾಡ ಬಲ್ಲ ಸರಂದೋನಿ ಉಪ್ಪಾಡ ಬಂದಿದೆ ವನಚಿ ಎಂಕ್ ಉಪ್ಪಾಡ ಬಂದು ಇಷ್ಟ ದೊಡ್ಡಂದು ಎಂಕೊಂದು ಚೂರು ಗಾಸಿ ಪಾಡ್ನು ಯಾನ್ ಮೇರೆ ನಮ್ಮನೆ ತುಪ್ಪು ಕೂಡ ಚೂರು ತುಂಡು ಪಾಡ್ನು ಕುಡಮಂತು ಪಂಡ ದಾಯಿ ಗೊತ್ತಾನೆ ಯಾನ್ ದುಂಪನೆ ಬಲ್ಲಿಂದ ಮೇರೆ ಅಲ್ಪನೆ ಚೂರು ಪಾಡ್ನಿ ಎನ್ನ ತಾರೆಟ್ಟಿ ಯಾನ್ ಕದ್ಲೇವಲ್ಲ ಸಮಲ್ಲ ಅಂಚಂಡ ಪಿರವಿತ್ರಗಳು ದಾದ ಮಲ್ತೈತಾರೆ ಎದುರು ಪೋದಾತಿತ್ತಿನ ಅಕ್ಲೇ ಬೆಚ್ಚರ್ ದಾಲ ಪೇಟ್ ಮಾದಿದ್ದು ಸೀದಾ ಹೋಗ್ತಾರೆ ವನಸು ಬಿಡ್ತು ಈಜಂತ ಮಾರ್ಲೇಟ್ ಅಂಚವಕ್ಕ ಎಂಕಲ ಉಪ್ಪಾಡು ತಿಂದು ಸಿಂಪಲ್ ಇಂಟರ್ವ್ಯೂ ನಮ್ಮ ಈತ್ ತಿಳ್ತೊಂದು ಲ್ಯಾನ್ವರಿ ಬಾಂಡ ಎದುರ್ಕೊಲ್ಲ ತಿಳ್ತೊಲ್ಲರಿ ಬಾಂಡ 25 ನಮ್ಮ ಟ್ಯಾಕಿಸ್ ಬಾಂಡ ದಾದಾ ಒಂದು ಥಿಂಕಿಂಗ್ ಅವೇ ಬಂದ್ಪುನ್ ಕೆಲೈತೆ ಬಂಜಿ ಮಾತ ಗಟ್ಟಿ ಒಂದು ಬೆಲ್ಟ್ ಮಾತ ಕಟ್ಟೋಡ ಖಂಡಿತವಾದ್ಲ ಒಂದು 25 ಮಾತ್ರ ಇಡೀ ನಮ್ಮನ ತುಳುನಾಡು
ಇಡೀ ಇತಿಹಾಸ ಸೃಷ್ಟಿ ಮಾಲ್ತ ಬಿಡುಪುಂಡ ಅಂದ್ ನಮ್ಮ ನಿಕ್ಲಿನ ಮದಿಮೆ ಒಂಜಿ ಲವ್ ಸ್ಟೋರಿ ಅದೇ ಸೃಷ್ಟಿ ಮಾಡ್ಕೊಂಡು ಸೃಷ್ಟಿ ಖಂಡಿತವಾದ್ಲ ಎಂಚ ನಿಗ್ಲಿನ ಪಾರ್ಟ್ ಮಾಲ್ತಿನ ಅಂಚಿನ ಹೀರೋ ನಗಲ್ ಮಾತ ಎಂಚ ನಿಗ್ಲಿನ ತೂಗೊಂಡಿರ ಬಟ್ ನಿಗ್ಲಿನ ಕತ್ತಗೆ ದಾದಂಡ ಬೇಜಾರಪ್ಪನ ರೀತಿ ನಡ್ತೊಂಡಿರ ಅತ್ ಐಟ್ಲು ಸೂಪರ್ ಅದ್ ಮಾಲ್ತಾರ ಸೂಪರ್ ಅದ್ ಮಾಡ್ತೀರ ಫಸ್ಟ್ ಗೆ ಪೋಡಿಯರ್ ಮಾತ್ರ ಇರ್ಲಕ್ಕನೆ ಪೋಡಿಯರ್ ಕುಲ್ಲ ಅಂದ ಆ ಬುಕ್ ಕ್ಲೋಸ್ ಭಯಂಕರ ಬಕ್ಕಾಕ್ಲಿ ಭಯಂಕರ ಎಂಕ್ಲು ಲೈಫ್ ಓದಾಯ್ಬೇಕು ಎಂಚಿನ ಆಕ್ಟಿಂಗ್ ಅತ ಆರ್ನ ಕುಜಲ ಆತ ಬೊಲ್ದ್ ಕಪ್ಪುಂಡು ಇರ್ನ ಬೊಲ್ದಿತ್ತಿನ ಕುಜಲ್ ತರ ಲವ್ ಮಲ್ತಿರ ಪಂಡ ಆರ್ನ ಮನಸ್ಸು ಮಾತ್ರ ಉಂಡತೆ ಮಲ್ಲ ಮನಸ್ಸು ಇದು ಬೊಲ್ದು ಪಂಡ ಪ್ರಾಯ ಏನತ್ತೆ ಮದಿಮೆಗೆ ಸ್ಟೈಲ್ ಏನು ಒಂದು ಸ್ಟೈಲ್ ಎಲ್ಲ ಮದಿಮೆಗೆ ಬಕ್ಕ ಮೇರೆ ಪುಕ್ಕಡೆ ದಾಳಿ ಬಿಟ್ಟೆ ಗೊತ್ತ ಈ ತೂತಿದೆ ಆನುಲ್ಲ ಮಾತ ಕುಜಲಿದೆ ಬೊಲ್ದಾಪುನು ಅವ್ ಮತ್ತೆ ಇತ್ತದ ಬೇಜಾರ ಹಾ ಸರಿಜ್ಜಿ ಈ ಜಂಟ ಬೊಲ್ದಾತಿನಿ ಗೊತ್ತ ಈ ಜನ ಓಲ್ ತಿಕ್ಕನ ಮನ್ಪು ಎಂಗದೆಲ್ಲ ಪ್ರಾಯ ಆತಿಜಿ ಅಂತ ಪ್ರಾಯ ಒಂದು ಏನಾರ್ದ 5 ವರ್ಷ ಮೇರ್ ಮಲ್ಲನೆ ಗುಜಾಲ ಬೊಲ್ದಾಡ ಕಪ್ಪಾಡು ಉಂಡಾತ ಇಜ್ಜನ್ನಾಗಲೇನ ಕಷ್ಟ ಇರಡ ಮನ್ಪುನು ಇಜ್ಜನ್ನಾರು ಇಲ್ಲೇರು ಉಲ್ಲೇರ ನಮ್ಮ ಪಿಕ್ಚರ್ ಮೇನ್ ಕಾಮಿಡಿಯನ್ ಖಂಡಿತವಾದ್ಲ ಖಂಡಿತ ಅಂಚದಿಪ್ಪನಾಗ ನಿಗ್ಲಿನ ನಿಜವಾದ ನಿರ್ಮಾಪಕರು ಪಂಡ ಪ್ರೊಡ್ಯೂಸರ್ ಅವ್ರ ನಿಜವಾದ ಆರ್ನ ಬಗ್ಗೆ ಪಾತ್ರನ ಉಂಟು ನಾನು ಚೂರು ಬರೋದ್ರ ಜಾಯಿನ್ ಆಪಿರುತ್ತೆ ಕಾಗದ ಕೊರ್ರ ಪೋತಿರ ನಿಜವಾದ ಆರನ ಬಗ್ಗೆ ಆರನೇ ಪಾತ್ರ ಪಡ ಒಂದು ಎಡ್ಡ ಸಿಂಗರ್ಲ ಒಂದು ತುಳು ಮೂವಿಗ್ ಸೂರಜ್ ಶೆಟ್ ಪಂಡ ಮಸ್ತ್ ಒಂಜಿ ಮೂವಿ ಮಾಲ್ತದ ತುಳುನಾಡು ಒಂಜಿ ಹಿಡಿತನ ಪತ್ತ ಒಂದು ದಿವನಾರು ಸೊ ಅಂಚದಿಪ್ಪನಾಗ ಪ್ರೊಡ್ಯೂಸರ್ ಮಾತ ಇಕ್ಕುಲೆಕ್ಲೇನ್ ಎಂಚ ತಗೊಂಡಿರಂದು ಆರಂತೂ ಪುನನೆ ಬರ್ಚಿ ಒಂಜಿ ಮದಿಮೆ ಒಂಜಿ ಖರ್ಚು ಮಲ್ದೆ ಒಂಜಿ ಗೌಜಿ ಅದಕ್ಕಿಂತ ಒಟ್ಟಾಸಿ ಮದಿಮೆ ಒಂಜಿ ಬಾರಿ ಗೌಜಿ ಆವಡು ಈತ ಮದಿಮೆ ಅದು ಕೂಡ ಹನಿಮೂನ್ ಟೆನ್ಷನ್ ಉಂಡರೆ ಹನಿಮೂನ್ ಕಟ್ಬಿಡುವರೆ ಐತಲ ಖರ್ಚು ಖರ್ಚು ಎಂಗ್ಲೆ ಖಾಲಿ ಫೋನ್ ನಾನು ಜೋನ್ ಪುನಃ ಬರ್ಪುನ್ ನಿಗ್ಲಿ ರಾವಂದ್ ಪೋಪಾರತ್ ಬಸ್ ಇಡಿ ಮಿನಿ ಪೋಪಾರ ಎಂಕ್ಲಿ ಏಪಲ ರಾವೊಂದು ಪೋದು ಸಾಕಾತ ಎನ್ನಲ ರೆಕ್ಕೆ ಮತ್ತೆ ಬೇನ್ ಲಾಕದನಿತ್ತೆ ನ್ಯಾಮೇಟ ಪಂತೆ ಒಂಜ ಫ್ಲೈಟ್ ಇಡ್ ಪೋಯಿ ಮಲಗಿ ರಾವನ್ ರೆಕ್ಕೆ ಕೆಲವರಿಗೆ ಮರಂಪು ವೇನೆ ಅಂಜ ಮಲ್ಲಿಗೆ ರೆಂಕೆ ವೇನೆ ಕರೆಕ್ಟೂರ್ ಸಪುರತೆ ಅಂದಂದಿ ಮಕರಮ್ಮನ ಬರ್ಚೇವೆ ಎಜ್ಜೆ ಅಂಚತ್ ಜಾನ ಇತ್ತೇನೆ ಸಪುರ ಬೇರೆ ಅಂಚ ಬಂಡ ಇತ್ತೇನೆ ಸಪುರ ಮೌಲೆ ತರೆಗೆ ಅಲ್ಲ ಹತ ಬಂಡ ಹತ ಅಲ್ಲಿ ಬೊಕ್ಕ ಬೊಕ್ಕದಾನ ಇತ್ತ ಸಪುರ ಎತ್ ಪೊರ್ಲಿ ನಿಗ್ಲಿ ಒಂಜಿ ಕ್ಯೂಟ್ ಐನ ಅಂಚಿನ ಒಂಜಿ ಕಪಲ್ಸ್ ನಿಗ್ಲಿ ಅವು ಖುಷಿ ಇನ್ನಿ ಪೊದು ದೃಷ್ಟಿ ದೆಪ್ಪು ನಮ್ಮ ರಾಜ್ಯ ಅಂತಲ್ಲ ಮೈಪು ಕೊಡು ಮೈಪು ಇಂಚ ನಾಕೇರ್ನ ಅಂಚತ್ ದೃಷ್ಟಿ ದೆಪ್ಪರ ದೃಷ್ಟಿ ದೆಪ್ಪರ್ನ ಖಂಡಿತವಾದ್ಲ ಇರುವತ್ತಾಜಿಗೆ ಯಾನಂತೂ ವೇಟಿಂಗ್ ಇಡಲ್ಲ ತೂಪ್ರಂಚಿನ ಮಾತೆಲ್ಲ ವೇಟಿಂಗ್ ಇಡಲ್ಲ ರತೆ ಖಂಡಿತವಾದ್ಲ ಸೊ ಕುಲೆಕ್ಲಿ ನಿಗಲ್ದಾದಂಡ ಚೂರ್ ರೆಸ್ಟ್ ತೊಂಡಿರ್ತಿಂದ ಒಂಜಿ ರೆಸ್ಟ್ ತೊಂದ್ಲೆ ಒಂಜಿ ಇಲ್ಯ ಬ್ರೇಕ್ ದೊತ್ತಂತ ವಾಪಸ್ ಬರ್ಕತೆ ಓಕೆ ನಿಗಲೆ ಬಂದು ಬಿಡ್ಲಿ ಅವ್ರ ಒಂಜಿ ಬ್ರೇಕ್ ಮಾತೆಲ್ಲ ಇರುವತ್ತಾಜಿಕ್ಕೆ ಬರಡು ನನ್ನಲ್ಲ ಮದಿಮೆದ ಬಗ್ಗೆ ಪಾತ್ರೆ ಉಲ್ಲ ಓಟೆಗಳ ಪೋಚಿ ಮೂಲೆ ಉಲ್ಲೆಂಕ್ಲು ಐನಾತ್ ಬೇಗ ನಿಕ್ಲು ಓಡೆ ಮಾತ ಪೋಯರಂಡು ಪೋದು ಬಲಿರಪ್ಪ ಉಲ್ಲೆಂಕ್ಲು ಲೇಟ್ ಮಾಡ್ಬರ್ಚಿ ಕುಲಾಯನ ಕೂಡ್ಲೆ ಪೃಥ್ವಿ ಅಂಬರ್ಲ ನವ್ಯ ಪೂಜಾರಿ ಅರನೊಟ್ಟಿಗೆ ಪ್ರೊಡ್ಯೂಸರ್ ಸೂರಜ್ ಶೆಟ್ಟಿ ಜಾಯ್ನ್ ಆಗಿರೋಲ್ಲರು ಸೊ ಒಂಜಿ ಎಲ್ಲೇ ಬ್ರೇಕ್ ಇದೆ എന്നൊന്ന് ഇംഗ്ലീഷ് അർത്ഥാപിച്ചുകൊണ്ട് ആ ജനക്കെഞ്ചിനെ ಪುತ್ತೂರು ಹಾಸನ ಹಾಗೂ ಸುಳ್ಯ. ಸ್ವಾಸ್ಥ್ಯ ನೇಚರ್ ಕ್ಯೂರ್ ಯೋಗ ಮತ್ತು ಪ್ರಕೃತಿ ಚಿಕಿತ್ಸಾ ಕೇಂದ್ರ, ಪುತ್ತೂರಿನ ಸುಸಜ್ಜಿತ ನೇಚರ್ ಕ್ಯೂರ್ ಸೆಂಟರ್. ಯೋಗ ಮತ್ತು ಪ್ರಕೃತಿ ಚಿಕಿತ್ಸೆ ಮೂಲಕ ಅನಾರೋಗ್ಯ ನಿವಾರಣೆ.
ಗಂಟು ನೋವು, ಬೆನ್ನು ನೋವು, ಮಧುಮೇಹ, ಮುಖ್ಯ ರಸ್ತೆ, ಪುತ್ತೂರು. ಸಂಪರ್ಕಿಸಿ 8196915577. ಎಲ್ಲೊಂದು ಇಂಗ್ಲಿಷ್ ಅರ್ಥ ಆಗ್ಬಿಟ್ಟು ಜನಕಂಚಿನೇ. ಓಕೆ ವೀಕ್ಷಕರೇ, ಕಹಳೆ ನ್ಯೂಸ್ ದ ಸಮಸ್ತ ವೀಕ್ಷಕರಿಗೆ ಕುಡೋರ ನಮಸ್ಕಾರ. ನಮ್ಮೊಟ್ಟಿಗೆ 2 ಜನ ಗೆಸ್ಟ್ ನಗಲುಲ್ಲೇರು. ಇಂಗ್ಲಿಷ್ ಎಂಗ್ಲೆ ಬರ್ಪುಜಿಬ್ರು ವಿಶೇಷ ಸಂದರ್ಶನ ನಡ್ತೊಂದುಂಡು. ಗೆಸ್ಟ್ ನಗಲ ಪನ್ನ ಕೂಡಲೇ ಮುಗಿಲ ಇಡನಿದ್ರೆ ಆತನಿತ್ತೆ. ಹಲೋ ಕುಲಕಿಲೆ ಕಲಾವತಿ ಕುಲಾವತಿ ಸ್ಟುಡಿಯೋಡುಲ್ಲ ನಮ್ಮ ಐತೆ ನಿದ್ರೆ ನೆಜ್ಜಿ ನಿಗ್ಲೆ ಖಂಡಿತವಾಗಿ. ಸೊ ಇತ್ನೆಟ್ಟ ತೆಲಿತ ನಿಗ್ಲೆನ ಒಂಜಿ ಲವ್ ಸ್ಟೋರಿ ಬಗ್ಗೆ ಪಾತೇರಿಯಾ ಎಂಕ್ ಸೀರಿಯಸ್ ಆದ ಎಂಕ್ಲ ಮಸ್ತ್ ಕ್ವಶನ್ಸ್ ಬರೋಂದುಂಡು ತರೆಡ್ ದಾದ ಪಂಡ ಒಂದೊಂಜಿ ತುಳು ಪಿಕ್ಚರ್ ಒಂದು ಇಂಗ್ಲಿಷ್ ಎಂಕ್ಲೆ ಬರ್ಪುಜಿ ಬ್ರೋ ಒಂದು ಆಕ್ಚುಲಿ ಏರಿಗೆ ಇಂಗ್ಲಿಷ್ ಬರ್ಪುಜಿ ನಿಗ್ಲೆ ಲವ್ ಸ್ಟೋರಿ ಇಂಗ್ಲಿಷ್ ಪನ್ಪುಣಂಚಿನ ಟೈಟಲ್ ದಾಯೆ ದಾದ ವಿಚಾರ ಈ ಕುಲೆಕ್ಲೆಗೆ ಗೊತ್ತಿಪ್ಪಿನ ಪ್ರಕಾರ ಇಂಗ್ಲಿಷ್ ಮೇರೆಗ್ ಬರ್ಪುಜಿ ಬೇರೆ ಮೇರೆಗ್ ಮೇರೆ ದಡ್ಡೆ ಒಂಚೂರು ಇಂಗ್ಲಿಷ್ ಇದೆ ಐನೊಂಜಿ ಗಟ್ಸ್ ಬಲ್ಲೆ ತೊಂದರೆ ಪನ್ಪುಣಂಚಿನವು ಒಂಜಿ ಖುಷಿತ ವಿಚಾರ ನಾನು ಓಡಮಂಟ ಗಟ್ಸಿಡ್ ಬಂತೆ ಬಂದ ಇಂಗ್ಲಿಷ್ ತ ತಿರ್ತೆ ಬಂತೆ ಎಂಕ್ಲೆ ಬರ್ಪುಜಿ ಬ್ರೋ ಹೆಂಗ್ ಬರ್ಪುಜಿ ಬ್ರೋ ಇತ್ತೆ ಕೈ ಕರ್ಪೇನ್ ಖಂಡಿತವಾಗ್ಲು ಆರಿತಲೆ ಬೆಚ್ಚಾಯಿನಿ ಅಂಚನೇನಾ 2 ನಿಮಿಷ ಸರಿ ಅಪ್ಪೇರ ಸರಿ ಅಂತಲ್ಲ ಇನಿ 1 ನಿಮಿಷ ಸರಿ ಆಯ್ತು ಕರೆಕ್ಟ್ ದೇವನ ಲೈವ್ ಇಡಲ್ಲ. ಓಕೆ ಸುರೇಶ್ ಶೆಟ್ಟಿ ಆರು ವಾ ರೀತಿ ಬೋಡಂಡ್ಲ ಒಂಜಿ ಮೂವಿನ ದೊತ್ತುಪಪ್ಪುನಂಚಿನ ಕೆಪಾಸಿಟಿ ಪುನಂಚಿನ ಒಂಜಿ ಡೈರೆಕ್ಟರ್ ಖಂಡಿತವಾದ್ಲ. ಸೊ ಅಂಚಾದಿಪ್ಪುನಗ ಬರ್ಪುಜಿ ಬಂಡ ಕಲ್ತದ ಅಡೆಗೆ ಕುಲ್ಲೆ ಆಯ್ತೆ ಕುಲ್ಲೆ ಅಂದಲ್ಲ ಇಂಗ್ಲಿಷ್ ಬರ್ಪುಜಿ ಟೋಟಲ್ ಐಟ್ ಆ ಇಂಗ್ಲಿಷ್ ಕಲ್ಪನೆ ಇಂಜಿನ ಮಾತ ಕಾಮಿಡಿ ಮಲ್ಪೂಲಿ ಐನು ನಮ್ಮ ಸೂರಜ್ ಶೆಟ್ಟಿ ಈ ಸಿನಿಮಾ ನೋಡೋದು ಅಜದು ಈತ್ನೆಟ ದಾದ ಕಾಮಿಡಿ ಕಂದರ ಐಡ್ದಿಲ್ಲ ಜಾಸ್ತಿ ಪಂಜಾರ ತೆಲಿಪವನಂಚಿನ ಪ್ರಯತ್ನ ನೆಟ್ ಮಲ್ದೇರ ಅಂಚನೆ ಸುರೇಶ್ ಶೆಟ್ರಿಗೆ ಮಾತ ಆರ್ಟಿಸ್ಟ್ ನಗ್ಲೆಗ್ ಒಂಜಿ ಬಂಜು ಜಿಂಜಿನಾಥ್ ರೀತಿಡ್ ಒಂಜಿ ಎಡ್ಡು ರೀತಿಲతో ಪೈನ ಪಂಟ ಹರೀಶ್ ಅಣ್ಣೆ ಖಂಡಿತವಾರ ಅದ್ಲ ಕುಲೆಕ್ಲೆನ ವಿಚಾರ ಹರೀಶ್ ಅಣ್ಣನ ಬಗ್ಗೆ ಪಾತಿರ್ತೀನಿ ನಿಗ್ಲು ಬೊಕ್ಕ ಪಾತಿರಂದೆ ಇಡೀ ಮದಿಮೆದ ಖರ್ಚು ಮಾತಾರ್ ಪಂಡ ಸಾಧಾರಣ ಖರ್ಚು ಆತದ ಏತ್ ಖರ್ಚು ಮಾಡ್ತೀವಿ ಅಂಚಾರೆಗೊಂಜಿ ನಮ್ಮೊಂಜಿ ನಮಸ್ಕಾರ ಹಾಕೊಡಿ ಓಟೆ ಫೋಂಡಲ ಅರೆಗೊಂಜಿ ಥ್ಯಾಂಕ್ಸ್ ಬಂಪ ಬೊಕ್ಕ ಅರೆಗೊಂಜಿ ಏಪಲಾರ್ನ ಆಶೀರ್ವಾದ ಬೋಡಿ ಎಂಕ್ಲಿ ಅರಗಿತ್ತೆ ಆಕ್ಚುಲಿ ನಮಕ್ ಬೋಂಡ ಬೇತೆ ಬೇತೆ ಲ್ಯಾಂಗ್ವೇಜ್ ದ ಮೂವಿನ ಮಲ್ತೊಲಿತ್ತದೆ ಬಟ್ ತುಳುವೇರು ಒರಿಯೋಡು ತುಳುನಾಡು ಒರಿಯೋಡು ಬುಕ್ಕ ನಮ್ಮನ ತುಳು ಕಲಾವಿದರು ಒರಿಯೋಡು ಬಂದ ಒಂಜಿ ಮಲ್ಲ ಆಸೆಡ್ ಇಂಚಿನ ಒಂಜಿ ಮಲ್ಲ ಪ್ರಯತ್ನ ಕೈ ಮಾಲ್ತದ ಇಂದ ಸಕ್ಸಸ್ ಆಯರಲ್ಲ ಚೂರು ದಿನ ಮಾತ್ರ ಬಾಕಿ ಸೊ ಅಂಚದಿಪ್ಪನಾಗ ಹರೀಶ್ ಅಣ್ಣಗೆ ಒಂಜಿ ನಮ್ಮ ಕುಲಿತ ಪ್ರಕಾರವಾದ ನಿಗ್ಲನ ಮೂಲಕವಾದ ಒಂಜಿ ಥ್ಯಾಂಕ್ಸ್ ನಮ್ಮ ಈ ಸಂದರ್ಭ ನಿಜವಾದ್ಲಪ್ಪ ನೋಡಾಪುಂಡು ಥ್ಯಾಂಕ್ ಯು ಹರೀಶಣ್ಣ ದಾರಿ ಗೊತ್ತಂడి ಕುಡಂಜಿ ಬಣ್ಣ ಹರೀಶಣ್ಣನ ಬಗ್ಗೆ ಪನೋಡಂದ ಆರೊಂಜಿ ಬಾರಿ ಕಲಾವಿದರು ನಿಜವಾದ ಆರು ನಮ್ಮ ಒಂಜಿ ನಿರ್ಮಾಪಕರು ಮಾತ್ರ ಆರು ಒಂಜಿ ಕಲಾವಿದರು ಒಂಜಿ ಗಾಯಕರು ಎಂಕ್ಲೆಗೋಸ್ಕರ ಪದ್ಯವಂತಿರು ಪದ್ಯ ಆರು ಪದ್ಯವಂತಿರು ಮುರಣಿಯರ ಎಂಕ್ಲೇನ್ ಕುಲ್ಲಾದ ಪದ್ಯವಂತಿರು ಸಮಾಜಡ್ ಕುಲೆಕ್ಕಿಲೆಗ್ಲ ಈತ ಮರ್ಯಾದೆ ಕೊರ್ಪುನ ಪಂಡ ಹರಿಸಣ್ಣ ಅಪ್ಪನ ಕುಲೆಕ್ಲಿ ಈತ ಮರ್ಯಾದೆ ಕರೆಕ್ಟ್ ಇರ್ ಬೇಜಾರಲ್ಲಿ ಯಾರು ಬಂದ ಪಂಡ ಈತ ಕೆಲವು ಜನಕಲು ಕೆಲವೊಂಜಿ ನರ್ಮಾನಿಲ್ಲ ಕೆಲವೊಂಜಿ ಲವರ್ಸ್ ಕೆಲವೊಂಜಿ ರೀಸನ್ ಸೈತಿ ಪೇರು ಅಂಟ ಅಗ್ಲೆಗ್ಲ ಭಾವನೆಲುಲ್ಲ ಇತ ನರ್ಮಲ್ನ ಭಾವನೆಯನ್ನು ಥಿಯೇಟರ್ ತೋಜಪ್ಪನ ಪಂಟ ಮಲ್ಲ ಕಷ್ಟದ ವಿಚಾರ ಇತ್ತದ ಕಾಲಡತ್ತು ಅಂಟ ಕುಲಕ್ಲೆನ ಭಾವನೆಯನ್ನು ತೋಜಪ್ಪನ ಪಂಟ ಅತ್ ಈಸಿ ಎತ್ತವು ಆ ಪ್ರಯತ್ನ ಮಾಡ್ತೀನಿ ಅಂಚಿನ ಸುರೇಶ್ ಶೆಟ್ಟರಿಗೆ ಐಕ್ ವಿಶ್ವಾಸದಿಂದ ಕಾಸು ಪಾಡ್ ನಂಚಿನ ಹರೀಶ್ ಅಣ್ಣಗೆ ಈ ಸಂದರ್ಭ ಥ್ಯಾಂಕ್ ಯು ಕಣ್ಣು ನೀರು ಹೊರ ತೋಜಿ ಎಲ್ಲೂ ಮಾತ ಹೋಯ್ತು ಬಂದ ಅವನಾರು ಭಾವನೆ ಮಾತ ಪನ್ನಾಗ ಹಿಂಗ ದಾದ ನಾವು ಒಂಜಿ ಉಲ ಹಿಡಿದು ಮೆಲ್ಲ ಮೆಲ್ಲ ಅರು ಭಾವನೆ ಮಾತ ನಿಜವಾಗ್ಲ ಆ ಟೈಮ್ಲ ಬುಲ್ತದೆ ಮಸ್ತ್ ಇರು ತೀರ್ಪಪ್ಪನ ನೀ ಲಿಪ್ಸ್ಟಿಕ್ ಪಡೋಂದು ಸೈತಾರೆ ಏರು ಆ ತೀರ್ನ ತುಟಿ ಫುಲ್ ಕೆಂಪುಣ್ಣತಿ ಅವಾರೆ ಬಚ್ಚಿರ ದಿನ ಓ ಆ ಪೈಂಟದ ಪೇಲೆ ಐತೆ ನಾವು ಗಾಡಿ ಬಂದಾಗ ಆಕನಾಗ ಬಚ್ಚಿರ ತಿನ್ನೋನಿತ್ತು ಅವು ಬಾಕಿ ನೆಂಚೇನೆ ಅಂಚನೆ ನಮ್ಮ ಇತ್ತೆ ಮದಿಮೆಕಾಗದ ಕೊರ್ರ ಪೋಯಿನ ಅಂಚಿನಗ್ಲೇನು ನಮ್ಮ ಲೆಪ್ಪೋಡು ಎಂಬರ್ನ ತುವೋಡು ಪಂತ ಮಸ್ತ್ ಜನ ಕಾತಂದುಲ್ಲೇರು ನವ್ಯ ಪೂಜಾರಿ ಯಾರನೊಟ್ಟಿಗೆ ಇಂಚಿನ ಒಂಜಿ ಮೂವಿನ ಕೊರ್ನಂಚಿನ
ನಮ್ಮ ಅಂಚಿನ ಸುರೇಶ್ ಶೆಟ್ಟಿ ಆರೆಗೆ ಈ ಟೀಮ್ ಗೆ ಸಪೋರ್ಟ್ ಮಾಡ್ತೇನೆ ಅಂಚಿನ ನಮ್ಮ ಹರೀಶ್ ಅಣ್ಣೆ ಆರನ್ನ ಮಾತಲ್ಲಿದ್ದದ ಅಗ್ಲೆಟಲ್ಲ ಪಾತೆರ್ ಪಾವಡು ನಿಗ್ಲು ಮಾಯಾಪರ ಅಕಲ್ ಬನ್ನ ಎಂಗ್ಲು ಓಡ್ಚಾನ ಅದಕ್ಕೆ ತೂಂದಿ ಪ್ಲೇಪಿರಾವು ಎದುರು ಏರಿಗಳ ತೋಜೋಡ್ಚ ದಯಪಂಡ ಎಲ್ಲಂಜಿ ಪಿಕ್ಚರ್ ಅಕ್ಲ ಉಲ ಎಂಗ್ಲು ಪೋತ ಇತ್ತೆ ಅಕ್ಲ ಉಲೈ ಪೋಪೆಂಗ್ಲು ಇತ್ತೆ ಅಕ್ಲ ಪಿರ್ ಅಕಲ್ ಬನ್ನ ಎಂಗ್ಲು ಲೇ ಪೋಪ ಅಂಚನ ಅಗ್ಲು ಪಾತೆರ್ನ ವಗಲತ್ತೆ ನಿಗ್ಲು ಎಂಗ್ಲು ಪೋತೆ ಎಂಗ್ಲು ಇತ್ತೆ ಬೇತರ ಪುಡ್ದಾರ ಮೋನೆ ಅಗ್ಲಿ ಅಕ್ಲು ಎಂಚಿನ ಸೂಪರ್ ಅದೀಪಿ ಗೊತ್ತಾಣ ತಿನಿ ಓಕೆ ಖಂಡಿತ ಗೊತ್ತಾನೆ ಅರ್ಥಂಡೆ ಅಕ್ಲು ಎದುರು ಮಸ್ತ್ ಕ್ಯೂರಿಯಾಸಿಟಿ ಆವೊಂದು ಅಗ್ಲೆ ಪಾತೆರ್ ಪಾವಡಿ ಎಂಗ್ಲು ಲೈ ಅಕ್ಲು ಬಿದೆ ಎಂಗ್ಲು ಇತ್ತೆ ಬಿದೆ ಓಕೆ ನನ್ನತ್ತು ಪಾತೆರ್ಕ ನಮ್ಮೊಟ್ಟಿಗೆ ನನ್ನ ಜಾಯ್ನ್ ಆಗಿರೋರು ಈ ಸ್ಟುಡಿಯೋಗು ಈ ಒಂಜಿ ಇಂಗ್ಲಿಷ್ ಎಂಕ್ಲೆಗೆ ಬರ್ಪುಜಿ ಬ್ರೋ ಫಿಲ್ಮ್ದ ಹೀರೋ ಆದಿಪನಂಚಿನ ಪೃಥ್ವಿ ಎಂಬರ್ ಆರ್ನೊಟ್ಟಿಗೆ ಹೀರೋಯಿನ್ ಆದಿಪನಂಚಿನ ನವ್ಯ ಪೂಜಾರಿ ಆರ್ನೊಟ್ಟಿಗೆ ನಿರ್ಮಾಪಕರ ಆದಿಪನಂಚಿನ ಹರೀಶ್ ಶೇರಿಗಾರ್ ಕೆ ಶೂರಶೆಟ್ಟಿ ನಿರ್ದೇಶಕರು ಇಂಬಿರನ್ನ ವೆಲ್ಕಮ್ ಆಲ್ತು ನಂಚಿನ ಹೊರತು ಎಡ್ದುಂಬು ಒಂಜಿ ಎಲ್ಲಿಯ ಬ್ರೇಕ್ ದೊಟ್ಟಿಗೆ ಈ ಕುಲೆಕ್ಲೇನೆ ಪಿದೆ ಕಡಪಡುಗ ನನ್ನ 4 ಜನ ಗೆಸ್ಟ್ ನಗ್ಲೇನೆ ಉಲೇಲ ತನಕ ಥ್ಯಾಂಕ್ ಯು.